ಹೋಮೇನು ಮಾನಂದ ఎడ్డెండు ఉంటాను తూను తూను ఐసుదప్ప ఐసు వరకు ఉండాలి ఎడ్డ ఫ్రెష్ ఉన్నది ಬಕ್ಕ ಬಂಗುಡ ಕನಪಣ್ಣ ಬಂಗುಡೆಗೆ 450 450 ಬಿಟ್ಟು ರಿಂಗ ತಪ್ಪು ಲಕ್ಕ ఇంకటి మిక్స్ ఉండదా ಈ ಎಣ್ಣೆ ಬಂದು ಮನಸ್ಸಿಗೆ ನಿಕ್ಕೆ ಬೇರೆ ಜಾಂದತ ಮಲ್ಲೆ ಜೀರದಾನೆ ನಿನ್ನೆ ತೋಚ್ಪೋ ಎಲ್ಲ ನಿಂತು ತೋಚ್ಪೋ ಮಾಡ್ಕೊಡು ವಿಡಿಯೋ ಏನು నేను ತೋಚ್ಕೊಂಡು ಅದೇ ಪನ್ಲೆ పోయేవర ಹೋಮಿನಿ కల్లూరు ಏತ್ಕೋರಿಯ ಅವು ಏತುಕೊರನೆ ದಾನೆ ಕತೆ ಬುರದಾಲ ಕೊಟ್ಟಿ ಬಟ್ರಾಸಿ ಮೀನು ಗೊತ್ತುಂಟದ ಕಲ್ಲೂರು ಒಂದು ಏತುಕೊರ 4 ಜನ ಹೋಗುತ್ತೆ ಐತಿ ಏತುಕೊರಲು ದಾನೆ ಕತೆ ಬರದೆ ಮೀನು guys tuh lagi udah orang barsa baru penuh orang demba barsa baru penuh amma potponduller munchi dada anpunave కంటెంట్ కొట్లే ఓయ్ మనమంతా కుళ్ళు మనిషి పనులే బాయ్ వేయించిన పాటు ఉంది అవ్వకలే తోజు పనులే భారీ నిన్న మనిషి అంటే కుళ్ళు మనిషి మళ్ళీ జనత పనులే దాదా వాడిని దాదా వాడిని ఉంగదాదే కొత్తిమీర ನಮ್ಮ ಚಾನಲ್ ಮಾತ್ರ ಒಳ್ಳೆದು ಧನ್ಯವಾದ ಒಂದು ಎಡ್ಡೆ ಮುಂಚೆ ಪೆಪ್ಪರ್ ಎಂಚಿನ ಗಸಿಯ ಕಜಿಪ ಒಂದು ಕೋಮಕಾಳು ತೋಲೆ ಗಾಯ್ಸ್ ತಾರೆ ಪುರ ಪೆರದಿದ್ದಾರೆ ಒಂದು ಜೀರಿಗೆ ಉಪ್ಪೇ ಗಾಯ್ಸ್ ಯಾವಾಗ ಹೌದಾ ಅದೇನೋ ಬಗ್ಗೆ ಹೇಳಿ ನೊಪ್ಪು ಹೋಯ್ತಮ್ಮ ಅಲ್ಲ ಗಾಯ ಸಾರೆ ತೂಪವು ನಾವು ತೂಪ ಕಾರ ಬಂದ್ಪೇರ ಉಪ್ಪು ಪಿಲ್ರಡ್ಡು ಬೂಚಿ ಕಂಟೆಂಟ್ ಕೊರಡು ಒರಿಜಿನಲ್ ಕೊರಡು ಗೊತ್ತಾಂಡ ನಾಟಕ ಅನ್ಪರಲ್ಲಿ ಪೂರ ಎದುರು ಟೆನ್ಷನ್ ಕಡಪಿನ ಅಲ್ಲ ಗಾಯ ಸಾರೆ ಬಂದ್ಪಿನ್ ಮುಳ್ತುಲ್ಲ ಮಕ್ಕ ವಿಡಿಯೋ ಮನ್ಪಾರ್ಲ ಆರೆಲೆ ಪುನಃ ಅಟಿಲ್ ಮನ್ಪುನಗ ಆರೆಲೆ ಪುನಃ ಮೇ ವಿಡಿಯೋ ಮನ್ಪು ಅರೆ ಪಾಡೊಂದಿಲ್ಲಾರಾ ಅರೆಪ್ಪು ಪಾಡೋ ಜದೆ ಎಲ್ಲ ಹೆಂಗ ಹೊತ್ತು ಮುಡ್ತಿ ನೀ ಎಲ್ಲ ಮಾಡಿದ್ಮೇಲೆ ತಿನ್ನಿಯರೆ ನೀ ಎಲ್ಲ ಕೈ ತರ್ವತ್ತಾರ್ತೀನಿ ಅಂದ ಗೈಸ್ ಕಾಜೀಪುರ ರೆಡಿ ಆಗುന്നുണ്ട്
Era itu aja pada nerper guys. Alhamdulillah. Guys nearly vaadu. Video తీయను తెలిపే పడదు Dam betul guys, pidai. Kunta chile. Nerper sorry. ఈ మ్యాట్ ఉందా Kaji pekerjaan anda guys. Amma letan dollar. అమ్మ లెక్క ఇంకే అత్తు Kanado ఎన్న పుదార్ పంజిడాపినే చూడు Tulay guys, min kodyon undu. Bale namun kane. Tagi min datto siya bale. తోచి పైన Oh min pana kalor. Kalor dun ka bale.